ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಅದಕ್ಕೆ ದಂಕದ ಪರ್ತೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನ ಏನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳು ಸೊಲ್ಮೇಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ತಿನ ಒಂದು ನಾಟಕ ಬಲಿ ಬುಲಿಪಲೆ ಈ ಒಂಜಿ ಎಸಲ್ ರಡ್ಡೆತ್ತ ಈ ಸಂಚಿಗೆ ನಿಕಲೇನು ಮಾತೆರೆಲ್ಲ ಮೋಕೆದ ಉಡಲ್ಡಿ ಎದು ಕೊರಂತಲೆ ಬಂತುಲೆ ಈ ಒಂಜಿ ಲೇಸಕ್ಕೆ ಮಲ್ಲಮಟ್ಟದ ಸಹಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ನಾಂಡ ಐತ ಒತ್ತು ಸಹಕಾರ ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಅಂಚೆನ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಮೃತ್ ನೋನಿ ಐತ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಹೊಯ್ಸಳ ವಿಲೇಜ್ ರೆಸ್ಟೋರೆಂಟ್ ನಂದಿನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದ ಅಕಲಿಗೆ ಸೊಲ್ಮೇಲೆ ಸಂದಾದ ಇತ್ತೆ ಪಂತನು ಸುರ್ಮಲ್ ಚಿಂತನೆ ಪೊರ್ತು ಪಂತಗು ಕಲಕ್ಕು ಕಲಾವಿದರು ಜಪ್ಪುನ ಚಿಂತನೆ ಪೊರ್ತುಡು ಅಕಲ್ನ ಕಲೆತ್ತ ಚಾತುರ್ಪುದ ದುನ್ನ ಬಣ್ಣ ಏತು ಐಟ್ ತಪ್ಪಿ ಎತ್ತುಂಡು ಸರಿ ಎತ್ತುಂಡು ಒಂದೇನು ಪೂರ ಲತ್ತದು ಸಾರದು ತಪ್ಪುಲೇನು ಸರಿ ಮಲ್ಪವನ ಚಿತ್ತಿನ ಬುದ್ಧಿ ಪನ್ಪಿನ ಮಲ್ಲ ಬೇಲೆ ಮಲ್ತೊಂದು ತೀರ್ಪು ಕೊರ್ನ ಚಿತ್ತಿನ ಒಂಜಿ ಪುಣ್ಯಾದಿಗದ ಬೇಲೆನ್ ಮಲ್ತೊಂದುಲ್ಲೇರು ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಬಕ್ಕ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡಿ ಎದು ಕೊರೊಂದೆಲೆ ಬಂತುಲೆ ಇತ್ತೆ ಕಲಕ್ ಎದುಕೊನ್ನ ಚಿತ್ತಿನ ಪೊರ್ತು ಕಲಕ್ ಬರಬಲೇರು ಮುತ್ತು ತಂಡ ಪುತ್ತೂರು ಅಕಲ ಸಂಗತಿ ದಾದ ಅಂತ ಪಂಡ ನಮ್ಮ ದೇಶೋಡು ಎಡಮ ನಮನೆದ ಮದ್ಮೇಲೆ ಉಂಡು ಪನ್ಪೇರು ಆ ಎಡಮ ನಮನೆದ ಮದ್ಮೇಲೆ ಒಂದು ಪಂಡ ಆರ್ಷ ಬ್ರಹ್ಮ ದೈವ ಪ್ರಾಜಪತ್ಯ ಗಾಂಧರ್ವ ಯಕ್ಷ ರಾಕ್ಷಸ ಪೈಶಾಚ ಐಟ್ ಗಾಂಧರ್ವ ಪಂಡ ಒರಿಯ ಗೊರಿ ಆಣ್ ಬೊಕ್ಕ ಪೊಣ್ಣು ಅಕುಲಕುಲೆ ಮರ್ಚೊಂದು ಮದ್ಮೆ ಆಪಿನ ಅಂಚಿತ್ತಿನ ಇತ್ಯದ ಕಲುಡನ್ನು ಲವ್ ಮ್ಯಾರೇಜ್ ಎಂದು ಪನ್ಪ ಅಂಚಿತ್ತಿನ ಲವ್ ಮ್ಯಾರೇಜ್ ಆಯ್ನ ಒಂಜಿ ಕುಟುಂಬದ ನಡುಟು ಎಂಚ ಸಂಗತಿಯಲ್ಲಿ ನಡಪುಂಡು ದಾದ ಮಾತು ಆಪುಡು ಪನ್ಪಿನೇನು ವಿಶೇಷమైన ಒರುಟು ಮಡಿದು ಕೊರವಲ್ಲೇರು ಮುತ್ತು ತಂಡ ಪುತ್ತೂರು ಎದುಕನ್ಗ ವಿಮಾನದ ಚಿತ್ರಗ್ ವಾ ಕಲರ್ ಕೊರಡಮ್ಮ ಇರಿಗೆ ವಾ ಕಲರ್ ಕೊರಿ ಎಷ್ಟು ಉಂಡು ಅವೇನು ಕೊರ್ಲೆ ರೆಡ್ ಬ್ಲೂ ಪಿಂಕ್ ಗ್ರೇ ಅವಮ್ಮ ಇರೆ ಗ್ರೇ ಇಷ್ಟನಾ ಸರಿ ಅವು ಯಾವ ಕೊರ್ಲೆ ಸವಿತಾ ಅಲೆ ಅಮ್ಮ ಪೊಪ್ಪತ್ತೀರಿ ಕೋಡೆ ಮಧ್ಯಾಹ್ನ ಪೋಯಿನಾರಿ ಇನ್ನಿ ಕಾಂಡೆ ಬರೊಂದುಲ್ಲೇರು ಅರೆಗೆ ಬುಡಿರಿ ಜೋಕ್ಲು ಉಳ್ಳೇರು ಬಂದು ಗೊತ್ತುಂಡ ಅವೇ ನಿನ್ನಡ್ದಾಯ್ ಪನ್ಪುನಿ ಅಲೆ ಬತ್ತೇರತ್ತ ಪನ್ಲಿ ಅರೆಡೆಂಚಿನ ಪನ್ಪುನ ಬೋಡೆ ಸವಿತಾ ಸಾರಿ ಅವ ಬನ್ನ ಚೂರು ಲೇಟ್ ಆಂಡಿಯಾ ಇಜ್ಜಿ ಇದು ಬಾರಿ ಬೇಗನೆ ಬರ್ತಾರೆ ಅಂಚತ್ಯ ಬರಿಯರ ಬೇಗ ಬಿದ್ದಾಡ್ದ ಆ ತೋರ್ಸನ ಆಕೇರಿ ಗುಂಜಿ ಚಂದನ ಕೋರಿ ಇಡೀ ಅಲ್ಪ ಸೇರ್ದೇ ಇರ್ತೀರಿ ನಾನು ಐಟ್ ಕಟ್ಟದ ಕೋರಿ ಕಾದ್ರು ಬುಕಾಯ ಬಂಡೆ ಒಟ್ಟೆ ಕೋರಿ ಹಿಂಗೆ ಬೋಡ್ಚಿ ಬಂದು ಅಂಚ ಪತವತ್ತೆ ಸೋಕು ಪುಳಿ ಮಂಜಿ ಬಂದ ಇರಿಗೆ ಬೇಲೆ ಇಚ್ಚಿದ ಎಂಕ ಬೇಲೆ ಉಂಡಿ ಎಂಕ್ಲ ಬಂಜಿ ಇಂದಟೆ ದಿಂಜೋಡತ ಎನ್ನ ವಿಷಯ ಬಿಡ್ಲಿ ಆ ಬಾಲ್ಯದ ಬಗ್ಗೆ ಒಂಜಿ ಚೂರಲ್ಲಿ ಜವಾಬ್ದಾರಿ ಉಂಡೆ ಇರಿಗೆ ಅತ್ಯ ಇದೇ ಬಾಲಿಗೆ ವೈಟ್ ಕಮ್ಮಿ ಹೇಳ್ತೆಯಾ ವೈಟ್ ಕಮ್ಮಿ ಹೇಳ್ತೆ ದಾದೆ ಮಗ ಇದಕ್ಕೇನ ಪುಸ್ತಕ ಕಾಣಿಸ್ ಕೊಡ್ತಿದ್ಯಾ ಪೆನ್ ಪೆನ್ಸಿಲ್ ಕಾಣಿಸ್ ಕೊಡ್ತಿದ್ಯಾ ಚಾಕ್ಲೇಟ್ ಕೊಡ್ತಿದ್ಯಾ ದಾಯಿ ಪೊಕ್ಕಾಳೆ ನೀ ಪಾತನ ದಾಯಿ ಬಣಿಗೆ ಈತ ಮಲ್ತಂಡ ಈಗಿನ ಜವಾಬ್ದಾರಿ ಮುಗಿದು ಅತ್ತೆ ಹಿನಿ ವಾ ದಿನ ಬಂದಿರೆ ಗೊತ್ತುಂಡೆ ಇರಿಗೆ ಹೊಲ್ತು ಗೊತ್ತು ಬಡು ಬಾಲ್ಯದ ಇನಿ 10ನೇ ವರ್ಷ ಬಾಲ್ಯದ ಬರ್ತಡೇ ಅವಳೇ ಇರೇ ಗೊತ್ತಿಚ್ಚಿ ಇದೆ ನಮ್ಮ ಮಗಕ್ಕೆ ಇದಕ್ಕೆ 10 ವರ್ಷ ಆಂಡ ಸತ್ಯನಾ ಬಾಬಾ ಅಂದೆ ಮಗ ಇದು ಪುಟ್ಟೊಂದಿನ ಅಯ್ಯಯ್ಯಯ್ಯಯ್ಯೋ ಹ್ಯಾಪಿ ಬರ್ಡೇ ಚರಣ್ ಮೋಕೆ ವಾ ಮೋಕೆ ಉಂದುವೆ ಮೋಕೆ ಯಾಪಲ ಇತ್ತುಂಡ ಅಮ್ಮಾಯಿನಿಗೆ ಸಾರ್ಥಕ ಆತು ಇರೇ ನಮ್ಮದು ಬರ್ತದೆ ಯಾನ್ಮುಲು ಸೈತಿನಿ ಇತ್ತೆಂಚಿನ ನಿಂಗೆ ಕಜಿಪೋನ್ ಪರ ಆಪುಣ ಈ ಜಪಾನಿಗೆ ಆಯ್ತು ನಾನು ತೊಂದರೆಗೆ ಮಾರ ಯಾರು ಮಲ್ಪ ಕಜಿಪೋನ್ ಪರ ಇಂಕ್ಲ ಗೊತ್ತುಂಡು
ಬಾಳೆ ಬರ್ತಡೆ ಎಂಚ ಮಲ್ಪೊಡು ಇಲ್ಲದ ಎಂಚ ಜವಾಬ್ದಾರಿ ಬಂದು ಎಂಕ ಗೊತ್ತುಂಡು ಅಡಿ ಮಲ್ಲ ದೊಣ್ಣ ಪಳಕ ಪಾತ್ರ ಅಗತ್ಯ ನಿಜ್ಜಿ ಯಾನ್ ಮೋಕೆದ ಬಗ್ಗೆ ಪಾತ್ರಂದುಲ್ಲೆ ಅರ್ ಕಜ್ಪುದ ಬಗ್ಗೆ ಪಾತ್ರಂದುಲ್ಲೆ ಹರಿಗೆಂಕ್ಲಿ ಸಲಿಗೆಡೆ ಪೋತ ಬಾಲೆ ಲಕ್ಲೆ ತುಲೆ ಪತ್ತಲೆ ಸ್ಕೂಲ್ಗೆ ಲೇಟ್ ಆಂಡ್ ಪೋದ ಅವಳು ಬ್ಯಾಗ್ ಪೂರ ರೆಡಿ ಮಲ್ತಿದ್ದೆ ಟಿಫಿನ್ ಬಾಕ್ಸ್ ಅವಳು ಉಂಡು ಪೊಲೆ ಬೇಗ ಪತ್ತೊಂದು ಬಲೆ ನೆನ್ ಪಾಲೇಕ್ ರಾಸನ ಓ ರಾಸನ ಓ ಓಲ ರೀ ದೇ ಸರ್ಕಲ್ ಸ್ವಲ್ಪ ಸಂತು ಕಾತಂದುಲೆ ಇನಿ ಬಾಂತೊಡದ ಕಟ್ಟಗೆದೆ ಬಲೇ ಪೋಯ್ ಕೊಡೆ ಮಧ್ಯಾಹ್ನ ಪೋಯಿನಾರು ಪುಲ್ಲೆ ಕಾಂಡೆ ಬೈದಿರು ಕುಡಲೆಪ್ಪೆರ ಬೈದ ಮಾರಿ ಇರ್ನದಾದಕ್ಕೆ ಎನ್ನಿ ಆರು ಬರ್ರ ಬನ್ನಿ ಅಂಚ ಬತ್ತೀನಿ ಕಾಂಡೆ ಬಲ್ಲ ಲೆತೊಂ ಬೋಲ ಬಂದಿತ್ತೇರು ಬೊಗ ಹಿಂಗೆ ಬೊಕ್ಕಡೆ ಬರ್ರದಾನೆ ಮರಲ ಆರೆಂಚಿ ನೆನಪು ಅನ್ಪುನಿ ಅರೆಗೆ ಬಿಟ್ಟಿದ್ದು ಜೋಕ್ಲು ಉಳ್ಳೇರು ಬಂದು ನಿಕ್ಲೇ ಗೊತ್ತಿಜ್ಜ ನಿನ್ನ ಎಲ್ಲಿಯ ಪ್ರಾಯ ನೀಕು ಮದ್ವೆ ಆತಿಚ್ಚ ನಿನ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಲ್ತಾನ ನಿನ್ನ ಪೊಪ್ಪಮ್ಮನ ಬಗ್ಗೆ ಆಲೋಚನೆ ಮಲ್ತಾನ ಕೋರ್ದಾಟ ಜುಗರಿ ದಾಯಿಗೆ ಪೊಕ್ಕಡೆ ಕಾಸು ಖರ್ಚು ಮಲ್ಪ ಬನ್ನಿ ಕಾಸು ಎನ್ನ ಕಾಸು ಯಾಂ ಪಾರ್ಪೆ ತಿನ್ಪೆ ದಾದ ಬಡೋನ ಮಲ್ಪೆ ಇರಟೆಕೆಂಡನ ಇಜ್ಜದ ಬುಗ ಇರಗದೆ ಈಗ ಬುಗ ದಾದ ಬಂಡಾರೆ ಭವಿಷ್ಯ ಎನ್ನ ಭವಿಷ್ಯ ಬಿಡಿ ಈರ್ನ ಭವಿಷ್ಯ ದಾದ ಅಂತ ಗೊತ್ತುಂಡೆ ಆಣಿ 10 ವರ್ಷಕ್ಕೂ ತುಂಬು ಹಿಂಗೆ ಕೋರ್ದ ಕಟ್ಟದನೊಟ್ಟಿಗೆ ಬಲ್ತ ಬತ್ತಾರತ ಆಣಿ ಈರೆಗ ಯೋಚನೆ ಇಜ್ಜಂಡ ಈ ರೈತ ಬಗ್ಗೆ ಯೋಚನೆ ಮಲ್ದಾರಿ ಇಜ್ಜತ ಪೊಪ್ಪ ಅಮ್ಮ ಅವೇ ಪೊಪ್ಪ ಅಮ್ಮ ಇರು ಬುಡ್ದು ಪೋನಾಗ ಅರೆಗೆ ಯೋಚನೆ ಆತ ಇಪ್ಪುಂದು ಇರು ಯೋಚನೆ ಮಲ್ದಾರಿ ಆರ ಭವಿಷ್ಯದ ಬಗ್ಗೆ ಆರ ಪರಿಸ್ಥಿತಿ ಬಗ್ಗೆ ಇರು ಯೋಚನೆ ಮಲ್ತಾರ ಇಜ್ಜತ ಪಾತಿರಿ ಮಲ್ಲ ಮಲ್ಲ ಲೇ ರಾಸಣ್ಣ ಬಾರ್ಪರ್ನ ಬಲಿ ಈ ರಿಜ್ಜಿನ ಬೇತಾಗಲ್ ದಿಗ್ವೇರಿ ಎಂಕ್ಲೇಡ್ದೆ ಇರ್ಲ ದಾಲ ಆಲ ಹೊಡೆದು ನಿಜ್ಜಿ ಹತ್ತು ವರ್ಷಕ್ಕೆ ದುಂಬು ನುವೆ ಕೋರಿದ ಕಟ್ಟದಾಯನೊಟ್ಟಿಗೆ ಬಲಿತೊಂದು ಬಣ್ಣಗ ಈರ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಲ್ದಾರೆ ಆಗ ಹಿರಿಯನ ಬೊಬ್ಬಮ್ಮನ ಪರಿಸ್ಥಿತಿ ದಾದಾತನೊಂದು ಇರೆಗ್ ಗೊತ್ತುಂಡೆ ಸವಿತಾ ಕೋರಿ ಕ್ಲೀನ್ ಮಲ್ತದು ಮಾಸ ಮಲ್ತದು ಈತೆ ಕಾಲ್ ನನ್ನ ಅರೆಪ್ಪು ಕಡೆದಾದೀತೆ ಕಾಲಿ ಒಂಜಿ ಬೆಯ್ ಪನಾಂಡು ಯಾನಿತ್ತವರ ಪೇಟೆ ಹೋದ್ವರ್ತೆ ಅವ ದೂರಾಗಿ ಕೋದಾಟಾಗ ಸೆಟ್ ಕೋರ್ತಗಟ್ಟ 24 ಗಂಟೆ ಅಡಿಕೆ ಒಂದುವೇ ಮರ ತರೆಟ್ಟು ಈ ಆಚೆ ಅಕಡೆ ಬನ್ನೆ ಬಾಳದ ಬರ್ತಡೆ ಹೇಗೆ ಕೇಕ್ ಆವಡು ಹೇಗೆ ಡ್ರೆಸ್ ಆವಡು ಬಂತ ಅಂದ ತೈ ಅಂಚಲ್ ಹೋದ್ವಾರ ಬಿದಾಡಿ ನಾನು ಹಬ್ಬ ಇನ್ನ್ಯಾಂಡೆಲ್ಲ ಜವಾಬ್ದಾರಿ ಬತ್ತಂಡತ್ತ ಜವಾಬ್ದಾರಿ ಬಂದ ఆయన ಅಮ್ಮೆ ನಾನು ಸರಿ ಪೋಲೆ ಸವಿತಾ ಇದು ನೀಡೊಂಚೂರು ಕಾಸು ಇದ್ದಾನ ಕೊಡಿಯಾ ಎಲ್ಲ ಕೊರಪಾಯನ ಕಾಸು ಅತಿ ಕೋಡೆ ಮಧ್ಯಾಹ್ನ ಪೋಯಿನ ಅರಿನಿ ಕಾಂಡೆ ಬೈತಾರೆ ಇರಡೆ ಪೂಜಿ ನಯ ಪೈಸೆ ಲೆಜ್ಜ ಬೇಂಡ್ಯಾರ ರಿಕ್ಷಾ ಉಂಟು ಅವೆಟ್ಟು ಬೆನ್ಪುಡ ಬಿಡ್ದು ಕೋದಾಟಕ್ಕೆ ಮತ್ತೊಂದು ಬೋಪರತ್ತೆ ನಿನಗೆ ಏರ್ ಬುದ್ಧಿ ಬಂದ್ಬಿಟ್ಟು ಬಲ್ಲೆ ಛೇ ಈ ಕೊರ್ಪುಣ ಕೊರು ಕಿರಿಕಿರಿ ಪೊರ್ಕ ಮನ್ ಪೊಡ್ಚು ಮಾರೈತೆ ಕೊರ್ಪಣ ಕೊರು ಉಂಡಾ ಇಜ್ಜ ಆತಿ ಇರಿಕೇಂಡರ್ ಬಂದು ಯಾರು ಕೊರೊಂದಿಚ್ಚು ಬಾಲೆಗೋಸ್ಕರ ಕೊರೊಂದಿಲ್ಲ ಪಾಪ ಆಬಿಟ್ಟ ದಾದೆ ಮಗೆ ಇದಾಡ್ಯಾರ ಆಯ್ಸಾ ನೇ ಆ ಮಂತಿನ ಚಿತ್ರತಲೆಗೆ ಒಬ್ಬ ಒಂದು ವಿಮಾನದ ಚಿತ್ರ ಈರ ಮಲ್ತಿನ ಆ ಸೂಪರ್ ಈ ಚಿತ್ರಗುಂಡ ತೀರಿಗೆ 100 ಮಾರ್ಕ್ ಗ್ಯಾರಂಟಿ ತಿಕ್ಕೊಂಡು ಊಟ ಈತ ನಿನ್ನ ಅಪ್ಪ ಒಂದು ಎಲ್ಲ ರಿಕ್ಷಾದ ಡ್ರೈವರ್ ಈರು ಮಲ್ಲಾದು ಮಲ್ಲ ವಿಮಾನದ ಡ್ರೈವರ್ ಅವಡು ಈರೊಂಜಿ ಪೈಲಟ್ ಆವಡು ಆಪರ ಆಪೆ ಗುಡ್ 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 ಪೈಲಟ್ ಮುಳು ಕೇಕ ನರಗ ಅತೀಚಿ ಬಾಲ್ಯದ ಭವಿಷ್ಯದ ಬಗ್ಗೆ ಪಾತಿರೊಂದಿಲ್ಲ ಏನ ಭವಿಷ್ಯ ಎಂಚ ಬಂದು ಏರೆಗಳ ಗೊತ್ತಾಪುಜಿಯ ಸವಿತಾ ಏರೆಲ್ಲ ಗೊತ್ತಾಪುಜವು ಸರಿ ಮಗ ಇಂದಿ ಪತ್ತವಲ್ಲಿ ಬುಕ್ಕೊಂಡತೆ ಇನ್ನೀನ ಬರ್ಡತಾ ಇರೆ ಕಾಸು ಕೊಡ್ಬೇಕು 500 ರೂಪಾಯಿ ಕಾಸುಂಡು ಜಾಗ್ರತೆ ಕಿಸಡ್ದಿಲೆ
ಚಾಕ್ಲೇಟ್ ಮಾತ್ರ ಇನ್ನ ಫ್ರೆಂಡ್ ನಕ್ಲೆ ಚಾಕ್ಲೇಟ್ ಎತ್ತುಕೊಡ್ಲಿ ಬಯ್ಯಡ ಆಯ್ನಾದ್ ಬೇಗ ಬರೋಡು ಓಕೆ ಗಮ್ಮತ್ತುಂಡು ಟಾಟಾ ಬಾಯ್ ಬಾಯ್. ಟೈಪರ್ ಸರಿ ಬರ್ತಾರತಿ ತುಲೆ ಇನಿ ಬೈಯಾಗಿನ ಕೇಕ್ ಕಟ್ ಮಾಡ್ಪೇರು ಉಂಡು ಬರ್ಡತೆ ಬೇಗ ಬಲೆ ಶಾಲೆ ಇರ್ದು ಅವೇ ಜಾಗ್ರತೆ ಅಪ್ಪ ಸರಿ ಬಾಯ್ ಬಾಯ್ 50 ರೂಪಾಯಿ ಜಾಗ್ರತೆ ಜೋಕ್ಲೆ ಚಾಕ್ಲೇಟ್ ಎತ್ತುಕೊರ್ಲ ಅವೇ ಎನ್ನ ಬೇಲೆ ಮಾತಾಂಡ್ ಬೇರೆ ಕೇಕ್ ಕಣಪೈ ಬಂತೀನಿ ನಲ್ಲ ತೋಚಿರ್ ಅಶು ಅವು ದಾಯ ಅಂಚ ಅಂಡಿಯ ಈ ವಿಷಯಕ್ಕೆ ದಾಳ ಗೊತ್ತುಂಜ ಏನದ ತಪ್ಪು ಲೆಜ್ಜಿ ಅವು ಎಂಚ ಅಂಚ ಅನ್ನು ಮಾರಾಯ దాదాను పంట జంటగంట పుండ ఈరే తాళ్ళు పోదు దాదాపు రాయిని యా దూరి సురుక్కే ఇరేగ పండే అని బొల్లగ కట్లే మైపా కట్టొచ్చింది ఇరు దాదామంటారు పోదు పోదు మైపగే కట్టారు ఇత దాదండి పాట్న కాసుపుర పోండు అవే బెచ్చాడు క్వార్టర్ బరియర్ స్పీడ్ రిక్షా పడొంದು ಬತ್ತಾರೆ ಆಂಡತ್ತ ಅಲ್ಲಿ ಸಾಲದ ಸರ್ಕಲ್ದಲ್ಲಿ ಆಕ್ಸಿಡೆಂಟ್ ಮಲ್ತಾರೆ ಅಂಚ ಅಶು ಆಯ ಆ ಶಾಲೆ ಸರ್ಕಲ್ ತಪ್ಪ ಆಯ್ ಕ್ರಾಸ್ ಆಪೆ ಬಂದು ಹೆಂಗ ಗೊತ್ತಿಜ್ಜಂಡಿಯ ಯಾಕೆ ಗೊತ್ತಿದ್ದು ಬಲ್ತೀನಿ ಅತ್ತಿ ಆನಂದು ಯಾನಿರಗೆ ಸುರುಕೆ ಬಂಡೆ ಅಲ್ಪ ಉಂತಲೆ ಉಂತಲೆಂದು ಇರು ಎನ್ನ ಪಾತ್ರ ಓಲ್ ಕೇಂಡ್ವಾರಣ್ಣ ಇದು ಒಂಜಿ ವೇಳೆ ಪೊಲೀಸ್ಗೆ ಕಂಪ್ಲೇಂಟ್ ಆಂದ ಪೊಲೀಸ್ ಎಲ್ಲ ಜೈಲು ಬಾಡಿ ಅನ್ನಾರ ಬುಡಿ ಜೋಕ್ಲೆ ಏರುಲೇರಿಯಾ ಬುಡಿ ಜೋಕ್ಲೆ ಏರುಲೇರಿ ಸರ್ దాదా పోలీసు కేసా ఏ ఇందಣ್ಣ ಆ ವಿಷಯ ಯಾನಿಜ್ಜವಾ ಪೊಲೀಸ್ ಕೇಸಿಗೆ ದೇ ಈ ವಿಷಯ ಯಾನಿಜ್ಜ ಏನೋ ಪರವಲ್ಲಿ ಇರು ಅಶು ಅಚ್ಚ ಅಚ್ಚ ಏನ ಫ್ರೆಂಡ್ ತಮ್ಮರ ಈ ಪೋರ್ಚುಗೆ ಎನ್ನ ಕೈಬುಡಿ ಎನ್ನಂಡ ಎಂಕಿ ಬೇತಿ ಏರುಲೇರು ಪನಿಗೆ ಫ್ರೆಂಡ್ ಅಣ್ಣ ಈರು ಏರ್ ಪಂದೆ ಹೆಂಗ್ ಗೊತ್ತುಜ್ಜಿ ಯಾನಿ ಈರೇನ ಲೈದಿನ ಲೆಜ್ಜಿ ಅನೇಡೆ ಬತ್ತನ ಲೆಜ್ಜಿ ಎಂಕಿ ವಿಷಯ ಗೊತ್ತೇ ಅಶು ದುಂಬೆ ಈರ್ನ ಬೊಡೆದಿಗೆ ನಂತುಂಡ ಆಪುಜಿ ದೇ ಈರ್ನ ವಿಷಯ ಯಾನ್ ಇಜ್ಜಿ ಮಲ್ಲ ನಮಸ್ಕಾರ ಅಣ್ಣ ಈ ವಿಷಯ ಯಾನ್ ಇಜ್ಜೆ ಇಜ್ಜಿ ಅಶು ಇಂದ ಯಾ ಪಂಪೆ ಚೂರು ಕೇಳಿ ಅಶು ಹಲೋ ಹಲೋ ರಾಜಶೇಖರ್ ಅತ್ತ ಅಂದ್ರೆ ಸರ್ ಬಂದ್ರಿ ಪೊಲೀಸ್ ಸ್ಟೇಷನ್ ಅಂತ ಪಾತ್ರ ದೇ ಕೇಕೊಂಡು ದೇ ದೇ ಇಚ್ಚಿ ಸರ್ ಏನು ತಪ್ಪಿದ್ದಾರೆ ಯಾವ ಬೋರ್ಡ್ ಮಲ್ತಿರ ಅತ್ತೆ ತಾತಾಡಿರೆಗೆ ಸವಿತಾ ಅವು ರಿಕ್ಷಾ ಬಾಲೆ ಕೇಕ್ ಅವು ಯಾನ್ ಬೋರ್ಡ್ ಮಲ್ತಿರ ಅತ್ತಿಯ ಬೋರ್ಡ್ ಮಲ್ತಿರ ಅತ್ತಿಯಾನು ಇರು ಬೋರ್ಡ್ ಕೇಕ್ ಕಣತಿನ ಬಂದೆ ಗೊತ್ತುಂಡು ಇರು ಇಚ್ಚನೆ ಮಲ್ಪರ್ ಬಂದೆ ಗೊತ್ತುಂಡು ಸವಿತಾ ಯಾವ ಬಂದು ಚೂರು ಕೇಳುವನ ಪಾತರ್ ಚೇರೆ 10 ವರ್ಷದಿಂದ ಯಾನಿ ನಾನೇ ಬರ ತೂವದೆ ಒಳ್ಳೆ ದಾದಿಗೆ ದಾಯಂಚಿ ಮಲ್ಪರೆ ದಾಯಂಚಿನ ನಾಟಕ ಗೊಬ್ಬರೆ ಅಂಚೆ ಅತ್ತೆ ಯಾನು ಪಂಡಗ ಹೌದಾ ಪಾತರಚ್ಚಿ ಕೇಕ್ ಕಣ್ಣಾರ ಕೊರ್ನ ಕಾಸನೆ ಕೋರ್ದ ಕಟ್ಟಡ ಮುಗಿತಾರತ್ತೆ ಇದೇ ಊರಿ ನಾನು ಮಾಡಿಯ ತಾಯಿಗೆ ಸುಳ್ಳು ಮಲ್ಪರಿಯೇ ಇದು ಸುಳ್ಳು ಕೇಂದು ಕೇಂದು ಸಾಕಾದ್ ಪೋಂಡು ಏನು ಪಾತ್ರ ಇನ್ನು ಜೀವನ ತೆಚ್ಚ ಪ್ರೀತಿ ಮಲ್ಪಡೆ ನನ್ನ ಪಪ್ಪ ಅಮ್ಮನ ಬುರ್ದು ಇನ್ನು ಮೌಕ್ಯದ ಪಿರವು ಬತ್ತೈತೆ ಅವು ಯಾನ್ ಮಲ್ತಿರ ತಪ್ಪು ಇನ್ನು ಸರಿಯಾವರು ಎಲ್ಲೇ ಸರಿಯಾವರು ಪಡ್ಡೆ ಅದು ಕಾತೋದಿತ್ತೆ
ಈ ಚಿನ್ನ ಇಂಕ್ಲಿ ಇರುವೆರ್ಲ ಏಪನೆ ಬಲ್ಲದೆ ತಂದು ಸಾಯಿತ್ವ ಸವಿತಾ ಯಾನ್ ಬರ್ಬಿಡಿ ಚೂರು ಕೇಳುವನೇ ಪಾತಿರುಚಿ ತಮ್ಮ ಹಿರಿಗೆ ಸವಿತಾ ಯಾನ್ ಬರ್ಬೇಕೇನು ಎಂಕೆ ಪಾತರು ಚೂರು ಅವಕಾಶ ಕೊಡಿ ಯಾನ್ ಬಂದಾಗ ಎನ್ನೆ ರಿಕ್ಷಾ ಆಕ್ಸಿಡೆಂಟ್ ಆಡಿ ಹೋ ಒಂದಿತ್ತೆ ಒಂಜಿ ಹೊಸ ನಾಟಕ ಆತ ಐ ಕ್ಯಾನ್ ಕಾಸು ಕೊರಡು ಅತ್ತೆ ಹಿರಿಗಿಂಚ ಮಲ್ಪುಡೆಗೆ ಹೆಂಗ್ಲೆ ರಡ್ ತನಕ್ಲೆ ಈಸ ಕೊಡ್ದು ಕೆರ್ಲೆ ಅಯ್ಯೋ ದೇವರೇ ಎನ್ನ ಈ ಪರಿಸ್ಥಿತಿ ನಾನು ಏಳು ಮಲ್ಪುನು ಎನ್ನ ಈ ಪರಿಸ್ಥಿತಿ ನಾನು ಏಳು ಮಲ್ಪುನು ಎನ್ನ ಕಷ್ಟ ನಾನು ಎರಡು ಮಲ್ಪುಡು ಅಮ್ಮ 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 ಒರ್ಂಬ ತಿಂಗೋಲು ಬಂಜಿಡ್ ತುಂಬುದು ಈ ಲೋಕದ ಬೊಲ್ಪು ತೋಜದು ನಿನ್ನನ್ನು ಮೋಕೇಡು ಮಲ್ಲ ಮಲ್ತಿನ ಅವೇ ಅಮ್ಮ ಅಂಚತ್ತಮ್ಮ ಆಡಿದನ್ನ ಪರಿಸ್ಥಿತಿ ಪರಿಸ್ಥಿತಿ ಆನಿದ ನಿನ್ನ ಪರಿಸ್ಥಿತಿ ಈ ಕುಸಿಟ್ಟೇ ಇಲ್ಲಿ ಜತ್ತ ಬತ್ತವಾಲೆ ಅಂಡ ನಿನ್ನ ಪೊಪ್ಪಮ್ಮನ ಬಗ್ಗೆ ಯೋಚನೆ ಮಲ್ತನ ಮದಿಮೆದ ಮಂಟಪಡ್ ಸೇರಿದಿನ 10 ಜನಕುಲ್ನ ನಡುಟು ನಿಕ್ಕ ಎಂಕಲ ಎನ್ನ ನಿನ್ನ ಪೊಪ್ಪಗಲ ಏತ್ ಅವಮಾನ ಅನ್ಪಂದು ಈ ನಿಕ್ಕು ಗೊತ್ತುಂಡ ಈ ಇನಿ ಬರುವ ಎಲ್ಲೆ ಬರುವ ಪನ್ಪಿನ ಸಾದಿ ಕಾತದು ಅರು ಲಾಸ್ಟ್ ಕಡೆ ಕೊಂಜಿ ನಿರ್ಧಾರನೇ ದೆತ್ತೊಂಡೇರು ಅಲೆಗಾತ ಅಹಂಕಾರ ಇತ್ತಂಡ ಅಲ್ಲ ಪಪ್ಪಾಯಿನೇ ಎಂಕೇತ್ ಗರ್ವ ಬೋಡು ಪಂದು ಆನೆ ನಿನ್ನ ಸಂಬಂಧ ಎಲ್ಲ ಕರ್ತೊಂಡೇರು ಏನೆಲ್ಲ ಇಂಚಿ ಬರಂದಿಲ್ಲಕ ಮಲ್ತೇರ್ ಮಗ ಅಂಡ ಇನ್ಯಾರ ಗರ್ವ ಓಂಡು ಸೀಕಡು ಜೈದೇರು ಮಗ ಅರು ಹುಷಾರಾವೇರಿಂದತ್ತು ಅಂಡ ನಿಕ್ಲೇನ್ ಪುರ ತೂಂಡ ಅವ್ರು ಖುಷಿ ಪಡವೇರು ಪನ್ಪುನ ಒಂದು ಎಲ್ಲಿ ಆಸೆ ಡಿಡೆ ಮುಟ್ಟ ಬತ್ತೆ ಮಗ ಬಾಲೆ ಇಲ್ಲ ಏನ ಪುಳ್ಳಿಲೆ ಎನ್ನೊಟ್ಟಿಗೆ ಬರ್ಪರ ಮಗ ಅಮ್ಮ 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 ಏನ ತಪ್ಪದಮ್ಮ ಎಂಕ ಮಾಪ್ ಮಲ್ಪುಲೆ ಆಮೇಲೆ ತಪ್ಪದು ಅಮ್ಮ ಈರಿನ 8 ದಿನ ತಾನಿ ಬೈದಾರೆ ದಾದು ಗೊತ್ತನೆ ಈನ ಪುಲ್ಲಿಗೆ ಇನಿ 10ನೇ ವರ್ಷ ಬಾಲ್ಯದ ಬರ್ತಡೇ ನೀ ಅಂದ ಮಗ ಇದು ಬಾಲ್ಯಲ್ಲೇ ಆ ಶಾಲೆಗೆ ಪೋತೆ ಬರಿಯರಾಂಡು ಒಂದು ರಾಜೇಶ್ವರನ ಇಲ್ಲಿಂದ್ವೇ ಅಂದೆ ಸರ್ ರಾಜೇಶ್ವರ ಇದ್ದೀರಿ ಡೇ ಓಲಾರಿಯೇ ಹೊರ ಬೇಗ ಬಲೆ ಮಮ್ಮಿ എന്നിട്ട് എന്നെ താഴെ തപ്പിച്ചു മമ്മി ഞാൻ ബോർഡിൽ മലത്തിനെത്ത് എന്നെ താഴെ തപ്പിച്ച് ഇട്ട് സാറേ ഞാൻ ബോർഡിൽ മലത്തിനെത്ത് സാറേ എന്നെ പാത്രക്കല്ലേ എന്നിട്ട് എന്നെ താഴെ തപ്പിച്ചു സാറേ ಒಂಚೂರು ಟೆನ್ಷನ್ ಮಲ್ಪೊಡ್ಚಿ ನೆಗೆ ತುಂಬ 2 ಸರ್ತಿ ಇವ್ರು ಫೋನ್ ಮಲ್ತೆ ಇವ್ರು ಕಟ್ ಮಲ್ತಾರೆ ಗುಡಾರ ಮಲ್ತೆ ಇವ್ರು ಸ್ವಿಚ್ ಆಫ್ ಮಲ್ತಾರೆ ಚರಣ್ ಎನ್ನ ಮಗೆ ಸರ್ ಒಂದು ಎನ್ನ ಮಗನೇ ದಾದಾ ಸರ್ ಎನ್ನ ಮಗೆ ಒಳ್ಳೆ ಒಂದು ಈಗ ಎಂತ ತಿಕ್ಕಂಡು ದಾದಾ ಎನ್ನ ಬಾಲೆಗೆ ಸರ್ ಈ ವಿಚಾರ ಪಣ್ಯನ ಬೋಡದು ಯಾನ್ ಇವ್ರಿಗೆ ಫೋನ್ ಮಲ್ತಾನೆ ಅಂಡ ಸಾಲದ ಕ್ರಾಸ್ ಅಲ್ಪ ಆ ಮಧ್ಯಾಹ್ನ ರೋಡ್ ಕ್ರಾಸ್ ಮಲ್ಪನಾಗ ಏರವರಿ ರಿಕ್ಷಾದೆ ಹಾಕೊಂದು ಪೋಯಿಗೆ ರಿಕ್ಷಾದ ಏನ ಇಂಕ್ಲೆ ಇಂಚಲ್ಲ ಪತ್ತುವ ಅಂಡ ಇಂಕ್ಲೆ ಇಮಿಡಿಯೇಟ್ ಬಾಲ್ ಏನಬಹುದು ಅಡ್ಮಿಟ್ ಮಲ್ದ ಬಾಲೆ ಚೊಲ್ಲೆ ಸರ್ ಇದ್ದ ಇಲ್ಲ ಬಾಲೆ ಚೊಲ್ಲೆ ಸಾರಿ ಬಾಲೆ என்ன பாலே என்ன பாலே தானே என்ன பாலே
ಜನನ ಮಗ. ಬಾಲೆ ಥ್ಯಾಂಕ್ ಯು ಪಪ್ಪ. ದುಷ್ಟಟೆಲೆಗೆ ಬಲಿಯಾಪನಿಗೆ ದುಂಬು ಹೊರಗೆ ಯೋಚನೆ ಮಲ್ಪಲೆ. ಪೊಪ್ಪ ಅಮ್ಮನ ದಂಟದ ಬತ್ತನ ಪ್ರೀತಿ ಪ್ರೇಮ ಅವು ತಪ್ಪು. ಅಂಚಲ ತಪ್ಪು ಮಲ್ತರಡ ತೆರೆಕ ಮೈತನ ನೀರು ಕಾರಿಗೆ ಜಪ್ಪೊಡೆ. ಅಕ್ಕಲ್ನ ಬೇನೆ ನಿಕ್ಲಿಗೆ ತೆರಿವು ಓಲ ನಮ್ಮ ಎನ್ನಿಲ ಕತ್ತು. ಮುತ್ತು ತಂಡ ಪುತ್ತೂರು ತೀರ್ಪುಗೆ ದುಂಬು ಅಕಲಂಜಿ ಪುದರಿಕೆನಗ ಪಲ್ಲೆ. ರವಿಚಂದ್ರ ಕುಂಬ್ರ, ಸುರೇಶ್ ವಿಟ್ಲ, ಅಶ್ವಿನಿ ಪುತ್ತೂರು, ಅಶ್ವಥ್ ಪುತ್ತೂರು, ಏನ್ ಕೊಳಂಬೆ ರಾಮಕುಂಜ, ಚರಣ್ ಕೊಂಬೆಟ್ಟು. ಬಾಲ್ಯದ ಪುದರ್ ಚರಣ್ ಕೊಂಬೆಟ್ಟು. ಚರಣ್ ಕೊಂಬೆಟ್ಟು. ಪ್ರಶಾಂತ್ ಅಂಚನ್, ವಿಜಯ್ ಕುಮಾರ್ ವಿಟ್ಲ ತೀರ್ಪು ಖಂಡಿತ ಅದ್ಲಕ್ಕೇನು ಹೆಂಗೆ ವಿಶೇಷವಾದ ಖುಷಿವರ್ನ ಬಾಲ್ಯದ ಒಂಜಿ ಅಭಿನ ಈತೆಲ್ಲ ಪ್ರೈಡ್ ಎಡ್ಡೆ ಒಂಜಿ ಸ್ವಾಭಾವಿಕವಾಯಿನಂಜಿ ಅಭಿನ ಮಲ್ತೀರು ಐತ ಬಕೆಟ್ ನಿಕ್ಲಿತ್ತೆ ಪಂಡ್ರೆ ಉಲ್ಲರು ಖಂಡಿತವಾದ್ಲ ಆ ಬಾಲ್ಯ ಒಂಜಿ ಮಲ್ಲ ಕಲಾವಿದ ಅಭಿನ ಲಚ್ಚನೆ ಹೆಂಗೆ ತೋಜೊಂದು ತೀರ್ಪುಗಾರ ಪುನಃ ಕೊಲ್ಲೋಗು ಐತೆ ಅಣ್ಣ ಪಲ್ಲೆ ದೇವದಾಸ್ ಕಾಪಿ ಕಾಡ್ರಿ. ನಮಸ್ಕಾರ. ಮುತ್ತು ತಂಡ ಪುತ್ತೂರು ಎಡ್ಡೆ ಅದನ್ನು ಇಕ್ಲ ಕಥಾ ವಸ್ತುಲ ಎಡ್ಡೆತ್ತನು ಬಟ್ ಫೋರ್ಸ್ಡ್ ಮಲ್ಪ ಇಲ್ಲಕೈತನು ಅಂತೆ ಎಂತೂನಾಗ ಕತೆ ಪೋಪಿನ ರೀತಿ ಮತ್ತು ಫೋರ್ಸ್ಡ್ ಮಲ್ಪ ಇಲ್ಲಕ ಇತ್ತನು. ಬಟ್ ಅಭಿನಯ ಮಾತೆಲ್ಲ ಯಾಕೆ ಮಾಡ್ತಾರೆ ನವೀನ ಪಲ್ಲೆಕನೆ ಬಾಲೆ ಭಾರಿ ನೈಜವಾದ ಒಂಜಿ ಸೌಮ್ಯ ಸ್ವಭಾವದ ಬಾಲೆ ಅದು ಭಾರಿ ಪುರ್ಲು ಆ್ಯಕ್ಟ್ ಮಲ್ದೇರು. ಬೊಕ್ಕ ಪೋಯ್ ಸರ್ತಿ ಇರು ಲೇಡಿ ಕ್ಯಾರೆಕ್ಟರ್ ಮಲ್ತಾರತೆ ಇರ್ನ ವಾಯ್ಸ್ ಗುರ್ತದಿದ್ದು ಅನ್ಕೆ ಏನು ವಿಜಯರಡ ಆನಿದ ಮಾಮಿ ಮೇರತ್ತ ಅಂದು ಇರು ಈ ರೋಲ್ ಮಲ್ಪಾರು ಎರಡ ಆ ತಾಕತ್ತುಂಡು ತೋಚ್ಪಾಯರು. ಬಟ್ ಎಡ್ಡೆ ಅಭಿನಯ ಉಂಡು ನಲ್ಲ ಒಂಜಿ ಎಡ್ಡೆ ಇರೆಗ್ ಒಂಜಿ ಎಡ್ಡೆ ನಿರ್ದೇಶಕ ತಿಕ್ಕಂದಾಂಡ ಇರೇನು ಒಂಜಿ ಭಾವಪೂರ್ಣವಾದ ಅಭಿನಯ ಮಲ್ಪನ ಸಾಮರ್ಥ್ಯ ವಾಯ್ಸ್ ವೇರಿಯೇಷನ್ ಪೂರ ಉಂಡು ಲಾಯ್ಕೊಂಡು ಇರೆಗೆಡ್ಡೆ ಅವಕಾಶ ಉಂಡು. ಬೊಕ್ಕ ಲೇಡಿ ಪಾಡ್ನಕ್ಲು ಇರುವೆಲ್ಲ ಅಮ್ಮ ಎಡ್ಡೆ ಮಲ್ದಾರು ಇರ್ಲ ಎಡ್ಡೆ ಮಲ್ದಾರು ಒಂಜಿ ನೈಜವಾದಿತ್ತನು ಇಂಕ್ಲೆ ನೈಜ ಬತ್ತಿ ಕೊಡ್ಲಿ ಭಾರಿ ಖುಷಿ ಆಪಿನಿ ಆಪಲ ನಾಟಕೀಯ ಬಿಡ್ದು ಒಂಜಿ ನೈಜ ಅಭಿನಯ ಬತ್ತಿ ಕೊಡ್ಲಿ ಭಾರಿ ಖುಷಿ ಆಪನು ಮಾತೆಲ್ಲ ಟೋಟಲ್ ಮ್ಯೂಸಿಕ್ ಬೋರ್ನಲ್ಪನ ಎಡ್ಡೆ ಫ್ಲೂಟ್ ಮಾತ ಎಡ್ಡೆ ಕಡೆಟ್ ಯೂಸ್ ಮಲ್ದಾರು. ಬೊಕ್ಕ ಡೈಲಾಗ್ ಡೆಲಿವರಿ ಒಂತೆ ವೇರಿಯೇಷನ್ ಡೈಲಾಗ್ದ ಒಂತೆ ಬೊಬ್ಬೆನು ಕಮ್ಮಿ ಮಲ್ತನ ಭಾರಿ ಎಡ್ಡೆ ಶೌಟಿಂಗ್ ಬರ್ರೆ ಬಲ್ಲಿ ನಮ್ಮ ಇಲ್ಲಲು ನ್ಯಾಚುರಲ್ ಆದ ನೆರ್ಪ ಅವೇ ರೇಂಜ್ ಇಟ್ಟು ಬತ್ತನ ಕೊಡಲ್ಲ ಕೇಂದ್ರೆ ಖುಷಿ ಆಗ್ಬೋದು. ಟೋಟಲ್ ನೀಕ್ಲ ಪ್ರಯತ್ನ ಭಾರಿ ಶೋಕಿತ್ತನು ಪೋಯ್ ಸರ್ತಿದು ಮಸ್ತ್ ಇಂಪ್ರೂವ್ಮೆಂಟ್ ಆತನು ಭಾರಿ ಪುರ್ಲು ಮಾಡ್ತಾರೆ. ಗುಡ್ ಲಕ್. ಸ್ವಲ್ಪ ಅಣ್ಣ ವಿಜಯಣ್ಣ ನಮಸ್ಕಾರ. ನಮಸ್ತೆ. ಪೂರೆಲ್ಲ ಅಭಿನಯ ಭಾರಿ ಎಡ್ಡ ಮಲ್ದಾರ ಮಾತೆಲ್ಲ ನ್ಯಾಚುರಲ್ ಇತ್ತನು. ರವಿಚಂದ್ರನ ಭಾರಿ ಎಡ್ಡ ಮಲ್ದಾರ. ಸುರೇಶ್ ನ್ಯಾಚುರಲ್ ಒಂಜಿ ಮಧ್ಯಮ ವರ್ಗದ ಚಿತ್ರಣ ಒಂಜಿ ಕಷ್ಟದ ಎಡ್ಡೆ ರೀತಿ ಆತನ ಬಿಂಬಿಸಿದಾರ. ಅಮ್ಮಗ ಅವಕಾಶ ಕಡಿಮೆ ಇತ್ತನು ಇತ್ತಿನ ಮಲ್ದಾರ. ಫ್ರೆಂಡ್ನ ಕ್ಯಾರೆಕ್ಟರ್ ಭಾರಿ ಖುಷಿ ನ್ಯಾಚುರಲ್ ಇತ್ತನು ಮಸ್ತ್ ಬ್ಲ್ಯಾಕ್ ಶರ್ಟ್ ಪಾಡ್ದಿನಾರನ ಮಸ್ತ್ ಇರಾಗ ಫ್ಯೂಚರ್ ಉಂಡು ಎಡ್ಡೆ ಮಲ್ದಾರ ನ್ಯಾಚುರಲ್ ಬಾಡಿ ಲ್ಯಾಂಗ್ವೇಜ್ ಅವ್ರ ಡೈಲಾಗ್ ಕೊರ್ಪನ ಸ್ಟೈಲ್ ಔಟ್. ಇನ್ಸ್ಪೆಕ್ಟರ್ ಒಂಜಿ ಸೀಂಡು ಬರ್ತದೆ ಕಾಡಕ್ಕೆ ಇನ್ಸ್ಪೆಕ್ಟರ್ ಎಡ್ಡೆ ಆತಂಡು ವಾಯ್ಸ್ ಎಡ್ಡೆ ಉಂಡು ಎಡ್ಡೆ ಮಲ್ದಾರ ಬಾಲೆ ಅಂತೂ ಬ್ಯೂಟಿಫುಲ್ ಶೋ. ಮ್ಯೂಸಿಕ್ಲ ಏತ್ತು ಬೋಡು ಆತೆ ಉಂಡು ಪೂರ ಟೋಟಲ್ ಒಂಚೂರು ಎಂಕ್ಲೆಗ್ ಒಂಜಿ ಖುಷಿ ಕೋರುಂಡು ಇನಿ ಎಡ್ಡೆ ಆತಂಡು. ಗುಡ್ ಲಕ್. ಲಾಸ್ಟ್ ಟೈಮ್ ಹಿಡಿದು ಮಸ್ತ್ ಡೆವಲಪ್ ಆತಾರ ಸಹಜತೆ ಇತ್ತಂಡು ಎಡ್ಡೆ ಚಿತ್ರಣ. ಗುಡ್ ಲಕ್. ಸೋಲ್ಮೇಲು ವಿಜಯಣ್ಣ.
ಇತ್ತೆ ಈ ಪೊರ್ತರು ನಂಗೆ ಸಹಕಾರ ಕೊಡ್ತಿನಕಲ್ಲ ನೆನವರಿಕೆ ಮಲ್ಪಡು ವಿಶೇಷವಾದ ನಂದಿನಿ ಅಂಜನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಮೃತ್ ನೋನಿ ಹೊಯ್ಸಳ ವಿಲೇಜ್ ರೆಸ್ಟೋರೆಂಟ್ ಮಕ್ಕಳಿಗೆ ಮಾತೆರೆಗಳ ಸ್ವಲ್ಪ ಮಲ್ಪನೊಂದು ಅಭಿನ ಮಲ್ತಿನ ಕಲಾವಿದರಿಗೆ ಅಕಲ್ನ ಅಭಿನಂತೂದು ತೀರ್ಪುಗಾರನಂಚಿತ್ತಿನ ತೀರ್ಪುಗಾರರಿಗೆ ಪಿರೌಡ್ ಬೆನ್ಕೆ ಮಲ್ದಿನಂಚಿತ್ತಿನ ನಮ್ಮ ತಂತ್ರಜ್ಞರಿಗೆ ತೂಯಿನ ನಿಕಲಿಗೆ ಮಾತೆರೆಗಳ ಒಂಜೇ ಪಾತ್ರೆಗಳು ಸ್ವಲ್ಪ ಮನೊಂದು ಇನಿ ತೆಗೆದಾಗಪ್ಪ ಸ್ವಲ್ಪ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು